ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್. ಇಂಚುಲರ್ ಮತ್ತೆಲ್ಲ ಹುಷಾರುಲ್ಲರ್ ಬಂದಿದ್ವಿ ಇಂಕುಲ್ಲ ಹುಷಾರುಲ್ಲ ಮುಲ್ಪ ಇನ್ನು ಡೇ ಥರ್ಸ್ಡೇ. ಸೊ ಇನ್ನು ಹೆಂಗೆ 10:30 ಸ್ಟಾರ್ಟ್ ಮಂದಿತ್ತೆ ಲಾಗ್. ಇನ್ನೊಂಜಿ ರೆಸಿಪಿ ನಿಕ್ಲ ಶೇರ್ ಮಾಡ್ತೊಂದುಲ್ಲೆ. ಸೊ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮನ್ಪಂದೆ ತೂಲೆ ಲಾಸ್ಟದ ಮದಿಮೆದ ವೀಡಿಯೋ ಪಾಡಿತ್ತೆ ಮಸ್ತ್ ಸಪೋರ್ಟ್ ಮಾತೆಲ್ಲ ತೂಯರು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್. ಇಂಚೆನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಏರ್ ಮಾತ ಪುಸತ್ ಇನ್ನ ವೀಡಿಯೋ ತೂವೊಂದುಲ್ಲರ ಅಕ್ಲೆಗ್ ಮಾತ ವೆಲ್ಕಮ್ ಟು ಮೈ ಚಾನಲ್. ಸೊ ಐನದ್ ಬೇಗ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪಂದೆ ಏರ್ಲ ತೋಚಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಬಟನ್ ಒತ್ತಲೆ ಕಮೆಂಟ್ ಸ್ಟಾರ್ಟ್ ಮನ್ಪುಗ ಕಾಂಡೆನ್ನ ಬ್ರೇಕ್ಫಾಸ್ಟ್ ಆತನು ಇತ್ತೇನ್ ಪನ್ನೀರ್ ಬಿರಿಯಾನಿ ಮಂತೊಂದುಲ್ಲೆ ಬಸಳೆದ ತಪ್ಪುಡು. ಕೆಲವರಿಗೆ ಅಪ್ಪಡು ಇಂಚಾವು ಬಸಳೆ ತಪ್ಪುಡು ಮಸ್ತ್ ಶೋಕ್ ಆಪುಡು. ಟ್ರೈ ಮನ್ಪ್ಲೆ ಇಲ್ಲಡು ಎಂತ ರೆಸಿಪಿ ನಿಕ್ಲೆ ಶೇರ್ ಮನ್ಪು ಯಾನ್ ಫಸ್ಟ್ ಗಂಜಿನ ಎಂದಿತ್ತೆ ಎಡ್ಡೆ ಆಪುಜಿ ಬಂದು ಬಟ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಬಸಳೆ ತಪ್ಪುಡು. ಎಂತು ಬಸಳೆ ಹೊರಕಂತ ನಾವು ಒಂಜಿ ವಾರ ಮುಟ್ಟೆಪುಂಡು ಹೊರಟೆ ಖಾಲಿ ಆಪುಜಿ ಒಂಜಿ ದಿನಟ್ ಮಂತದ್ದು ಒಲ್ಲ ಮಸ್ತ್ ಜನ ಇಲ್ಲಡ್ ಇತ್ತನೊಲ್ಲ ಖಾಲಿ ಆವತ್ತಂದೆ ಜಿನ ಮಸ್ತ್ ಓರಿ ಉಂಡು. ಸೊ ಲೆಫ್ಟ್ ಓವರ್ ತಪ್ಪುಡು ನಿಕ್ಲೆಗ್ ಬಿರಿಯಾನಿ ಮನ್ಪುಲಿ ಜಾಸ್ತಿ ದಾಲ ಬೋಡುಂದು ಇಜ್ಜಿ ತಪ್ಪು ರೈಸ್ ಯಾನ್ ಕಾಂಡೆನ ಸೋಕ್ ಮಂತಿತ್ತೆ ಮುಲ್ಪೆತ್ತೆ ನಿಕ್ಲೆಗ್ ಬಸಳೆದ ತಪ್ಪು ತೋಚ್ಪೊಂದುಲ್ಲ ಅವೆ ನಾನು ಬೆಚ್ಚ ನೀರು ಕಾಂಡೆ ಪಾಡ್ದಿದ್ದಿತ್ತೆ ಒಂಚೂರು ಸ್ಮೆಲ್ ಪಾಡುಂದು ಮುಲ್ಪ ವೆಜಿಟೇಬಲ್ ಅಂತ ತೋಚ್ಪೊಂದುಲ್ಲೆ. ಕ್ಯಾರೋಟ್ ಒಂಜಿ ಬೊಕ್ಕ ಕ್ಯಾಪ್ಸಿಕಮ್ ಒಂಜಿ ರಡ್ಡ್ ಟೊಮ್ಯಾಟೊ ರಡ್ಡ್ ಕಾಯಿ ಮುಂಚಿ ಬೊಕ್ಕ ಮೂಜಿನ ಈರುಳ್ಳಿ ಇಂದು ಸೈಡ್ ಕಟ್ ಮಂತಿಕ ಬೊಕ್ಕ ಇಂದು ಕೆಂಪು ಮುಂಚಿ ರಡ್ಡ್ ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಚೂರು ಪರಿಮಳಗ ಸೋನ್ಪು ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಈ ತೆನೆಗಳಿತ್ತ ಗ್ರೈಂಡ್ ಮನ್ಪೋಡು. ಗ್ರೈಂಡ್ ಮಾಡಿದ್ರೆ ಆಯ್ತು ಪೇಸ್ಟ್ ಸೈಡ್ ಬಿಟ್ಟು ಒಂದು ಸೈಡ್ ತೆಂಗಿಲು ವೆಜಿಟೇಬಲ್ ಮಾತ್ರ ಕಟ್ ಮಂತಿಕ ಇಲ್ಲಿ ಸಣ್ಣ ಕಟ್ ಮಂತದ ಏಳು ನಾನು ನಮ್ಮ ನೆಕ್ಸ್ಟ್ ಸ್ಟಾರ್ಟ್ ಮನ್ಪುಗೆ ಇಂಚ ಮನ್ಪುನ್ ಪಂದಿ ಅಂತ ತುಪ್ಪ ಪಾಡಿ ಗರಂ ಮಸಾಲ ಪಾಡ್ದು ಅದಕ್ಕೆ ನೀರುಳ್ಳಿ ಒಂಚೂರು ಫ್ರೈ ಮಂತದೆ ಒಂಚೂರು ಬ್ರೌನ್ ಆಪುನ ಮುಟ್ಟ ಪಿಂಕ್ ಆಪುನ ಮುಟ್ಟ. ಸೊ ಟೊಮೆಟೊ ಪಾಡ್ದು ಅವೇನ್ಲ ಇತ್ತು ಒಂಚೂರು ಫ್ರೈ ಮಂತದ್ದು ಒಂಚೂರು ಸ್ಮೂತ್ ಆಯ್ಬೊಕ್ಕ ಏನು ವೆಜಿಟೇಬಲ್ ಮಾತ ಪಾಡ್ನಿ ಐದು ಬೊಕ್ಕ ಮಸಾಲ ಗ್ರೇವಿ ಗ್ರೈಂಡ್ ಮಂತಿತ್ತೀನಿ ಏನು ಪಾಡೊಂದುಲ್ಲ ಒಂಚೂರು ಆಯಿಲ್ ಬುಡ್ದು ಐದು ಬೊಕ್ಕ ನೀರಿತ್ತೆ ಪಾಡೊಂದುಲ್ಲೆ ನೀರು 4 ಕಪ್ ರೈಸ್ ದೆ ತೊಂದಿನಿ. ಸೊ ಆಜಿ ಕಪ್ ನೀರು ಪಾಡ್ದೆ ಇತ್ತೆ ಅನ್ ಮುಲ್ಪ ಚಿಕನ್ ಮಸಾಲ ಚೂರು ಪಾಡ್ದೆ ಐಕ್ ರೈಸ್ ಐಕೆ ಪಾಡೊಂದುಲ್ಲ ಐಟೆ ಬೇರೆ ಬಿಡೊಂದುಲ್ಲೆ. ಸೊ ಅವು ಟೇಸ್ಟ್ ಆಪುಂಡು ಮಾತೆಲ್ಲ 4 ಕಪ್ ರೈಸ್ ತೊಂಡ 8 ಕಪ್ ನೀರು ಪಾಡುವೆರು ಬಟ್ ಯಾನ್ ಪಾಡುಜಿ 4 ಕಪ್ ರೈಸ್ ತೊಂಡ ಆಜಿ ಕಪ್ ನೀರು ಪಾಡುವೆ. ಸೊ ತೂವೊಂದಿಪ್ಪ ನಿಕ್ಲು ಎತ್ತು ಶೋಕು ಇಂದು ಬೈದು ನಂದು ಜಾಸ್ತಿ ಅಂಟು ಮಾತ ಬೈಜಿ ಎಡೆ ಶೋಕು ಬೈದು ನಿಕುಲ ಇಲ್ಲ ಟ್ರೈ ಮನ್ಪ್ಲೆ ಟೇಸ್ಟ್ ಆಪುಂಡು ಮಸ್ತ್. ನಮ್ಮ ಗವಿ ತೂಲೆ ಓಲೆ ಪಂದ್ಯ ನಾಗಿ ನೆರಿಯೆ. ಸೊ ಕೋಪಡು ಬುಲ್ತೊಂಬುದು ಅಲ್ನ ಕೈತಲ್ಲಿ ಪೋತೆ ಅಲ್ಲಿ ಬೇಲೆ ಮಂತೊಂದುಲಲು. ಸೊ ಅಲ್ಲಿನ ತಟ್ಟದಲ್ಲಿ ತುಲೈತೆ ಯಾನ್ ಈತ ಲೆತ್ತೊಂದುಲ್ಲ ಈಗ ತೂಪುನೇಚಿ ಕೋಪಡು ತೂವೊಂದಿಪ್ಪರು ಮುಲ್ಪ ತಕ್ಕುಲು ಇಂಚೆನೆ ಬೆರಿಕ್ ಪಾಡ್ನು ನಮ್ಮ ಊರುಡು ಮಾತು ಇಂಚ ತಟ್ಟಂಡ ದಾದ ಪನ್ಪೇರು ಬೆರಿ ಬೆಂಡ ಆಪುಂಡು ಮಾತ ಪನ್ಪೇರು ಬಟ್ ಮುಲ್ಪ ದಕ್ಲೆಗ್ ಇಂಚೆನೆ ಪಾಡ್ನು ಎಲ್ಲೆ ಜೋಕ್ಲೆರ್ದು ಪತ್ತಿನ ಒಂಜಿ ತಿಂಗೊಳ್ದು ಪತ್ತಿನ ಜೋಕ್ಲೇನು ಇಂಚೆನೆ ಪಾಡ್ನು ಇಂಚೆನೆ ಜೆಪ್ಪುನು ಜೋಕುಲು ಮುಲ್ಪ ಬೆರಿ ತಿನ್ಬಾರ್ದು ಎದುರು ಇಂಚ ನಮ್ಮ ಲಕ್ಕ ಮಾತ ತಟ್ಟುನ ಮಾತ ದಾಲೆ ಇಜ್ಜಿ ಜೋಕುಲ್ ಒಂಥರ ಕಂಫರ್ಟೇಬಲ್ ಮುಲ್ಪ ಫುಡ್ ಅಂಚೆನೆ ಉಂಡು ಮುಲ್ಪ ಫುಡ್ ಒಂಚೂರು ಸ್ಟ್ರಾಂಗ್ ಉಂಡು. ಸೊ ಜೋಕುಲ್ ಅಂಚೆನೆಪ್ಪ ನಮ್ಮ ಊರುಡು ಮಾತ ಇಂಚ ಪಾಡ್ರೆಲ್ಲ ಧೈರ್ಯ ಬರ್ಪುಜಿ ನಮ್ಮಕ್ಕ ಮಸ್ತ್ ಪೋಡಿಗೆ ಆಪುಂಡು ಜೋಕುಲು ಓಲಿಂದು ಆಪನ ಪಂದು ಅಕ್ಲೆ ಕಂಡ ಅಭ್ಯಾಸವು ಪಾಡ್ದು ಇತ್ತೆ ಬಾಲೆ ಏನಂತ ಓಂದುಲ್ಲೆ ಪೋಪೆ ಪಂಡಕ್ಕೆ ನಾನು ತೂನ್ಯಾಯ್ ಇದನ್ನ ಹೇರ್ ಕಟ್ತೆ ಹೊಸ ಹೇರ್ ಕಟ್ಟಿಂದು ತೋಚ್ಪಲ್ಲಿ ಇಡಿ ಬಲ್ಲಿ ಅಂಚಿ ತೋಚ್ಪಲ್ಲಿ ಅಂಚಿ ಏರ್ ಕಟ್ ಮಂತೀನಿ ಬಾಬಾ ಗೊಂಗೆ ಕಟ್ ಮಂತ್ಯಾ ಇಂಚ ಬಂಡಿ ಅಂಚಿ ತುಲೆಗೆ ಅಂಚ ಬಂಡಿನಾ ಇದು ನಮ್ಮ ಫ್ರೆಂಡ್ ಇರ್ಬಲ್ಲ ಸ್ಕೂಲ್ದ ಕಾಯ್ರಾನ ಬೊಕ್ಕೆ ಇರುಲ್ಲೇರು ಇಂಚಿ ತುಲೆ ಮೆಸ್ಸಿ ಟೀಚರಾ ಬೊಕ್ಕ ಆರೆಂಜ್ ಬೊಕ್ಕ JCB ಬೊಕ್ಕ ಇರ್ನ ಫ್ರೆಂಡ್ ಬೇತೆ ಫ್ರೆಂಡ್ ಇರುಲ್ಲೇರು ಇರ್ನ ಬೇತೆ ಓನ್ಲಿ ಕಾಯ್ರಾ ಟಿಯಾರಾ ವಾಟ್ ಅಬೌಟ್ ಟಿಯಾರಾ Tiara? No, Kiara. Say Kiara? Yeah. Okay. Then who else? Better friend. Teacher da man per. Hello. Messi teacher. Inchina man per Messi. Hello. How are you? How are you today? I am fine. But you? I am fine today. Hello.
How do you do? ಹಾಂ I'm fine. Ayu. ಹಾಂ La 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 la. ಹಾಂ How do you do? ಹಾಂ Mm. అండే ఇందుదా అదే ఇందు ఇరు గొబ్బు నోయిటి గొబ్బు ఉందులేరు JCB. ಜೆ.ಸಿ.ಬಿ ಏರ್ಕಂದು ಕೊರ್ತೀನಿ ನೀರಿಗೆ Papa. ಪಾಪಗಂದು ಕೊಡ್ತೀನಿ Ow. ಹಾಂ